ನಿಕ್ಲಿಕ್ಕೆನೊಂದುಳ್ಳರು ತುಳುವರ್ಲ್ಡ್ ರೇಡಿಯೋ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ನಿಕ್ಲಿಕ್ಕೆನೊಂದುಳ್ಳರು ಪತ್ತನಾಜದ ಬುಕ್ಕದ ಅಜೆ ತುಳು ವಿಶೇಷ ಕಾರ್ಯಕ್ರಮ ಪತ್ತನಾಜೆಡು ಪತ್ತು ಕೊಂಡಲ ಬಿತ್ತು ಕೊಡಿಪುಂಡು ಎಂಚನ ಬಿತ್ತ ಲೋಕದ ಸುತ್ತು ಭೂಮಿಡು ಕತ್ತುಡೆ ನೆರೆಯಾಪುಂಡು ಪತ್ತನಾಜೆ ಪತ್ತನಾಜೆ ತುಳುವೆರೆ ಬರ್ಪ ಪತ್ತನಾಜೆ. ಕವಿ ಪೇತ್ರಿ ವಿಶ್ವನಾಥ ಶೆಟ್ಟಿ ಮುಂಬೈದ ಸಾಹಿತ್ಯ ಸಂಘಟಕ್ಕೆ ವಿಶಿಷ್ಟ ಬರಹದ ಕತೆಗಾರೆ ವಾಗ್ಮಿ ಇನಿ ಸೀತಾರಾಮ ಕುಲಾಲ್ ಮೇರು ಬರೆತಿ ನಂಚಿನ ರಕ್ತೇಶ್ವರಿ ನಾಟಕದ ಒಂಜಿ ಕವಿತೆಗೆ ಆರು ಸ್ವರ ಕೊರೊಂದುಲ್ಲೇರು ಸುರುಕಾದು ಮಾತ ತುಳುವ ಬಂದುಲೆಗ್ ಯಾನು ಪೇತ್ರಿ ವಿಶ್ವನಾಥ್ ಶೆಟ್ಟಿ ಸ್ವಲ್ಮೆಲೇನು ಸಂದಾಯ್ತ ಮಲ್ತೊಂದುಲ್ಲೆ. ತುಳುವ ವರ್ಲ್ಡ್ ರೇಡಿಯೋ ಪತ್ತನಾಜೆ ಕವಿಗೋಷ್ಠಿಗೆ ತುಳುನಾಡದ ಪೆರ್ಮೆದ ಕವಿ ಸೀತಾರಾಮ್ ಕುಲಾಲ್ ಮೇರ್ನ ಒಂಜಿ ಕವಿತೆನು ವಾಚನ ಮಲ್ಪೆ. ಕವಿತೆದ ತರೆ ಬರವು ರಕ್ತೇಶ್ವರಿ. ಮರ್ಲು ಪಕ್ಕಿ ಇರ್ಲಿಡು ಕೆಲೆತಂಡು ಉರುಳುಡು ಪಾಡ್ದು ಬದುಕನೇ ಅರ್ಲಾಂಡು. ಮರ್ಲು ಪಕ್ಕಿ ಇರ್ಲಿಡು ಕೆಲೆತಂಡು ಉರುಳುಡು ಪಾಡ್ದು ಬದುಕನೇ ಅರ್ಲಾಂಡು. ಒಂಜಿ ಬಾರುಗು ಒಂಜೇ ಅರಿಗೆ ಒಂಜಿ ಪೊಣ್ಣಗು ಒಂಜೇ ಆಣಗೆ ಮರ್ಲಿಡಾವಡು ಪೊರ್ಲುಡಾವಡು ಮುಟ್ಟಿಯಡಾಯನೆ ಮರ್ಲಿಡಾವಡು ಪೊರ್ಲುಡಾವಡು ಮುಟ್ಟಿಯಡಾಯನೆ ಒರ್ತದು ಕಾಪೊಡು ಮರ್ಲು ಪಕ್ಕಿ ಇರ್ಲಿಡು ಕೆಲೆತಂಡು ಉರುಳುಡು ಪಾಡ್ದು ಬದುಕನೇ ಅರ್ಲಾಂಡು. கடலிடு நீரு சூயடு பொல்பு உடலிடு நெத்தெரு ஏப்பலா பரப்பு பொன்னன ಬದುಕುಗು ಆಣನ ಮದಿಪು ದಾಂತೆನೆ ಪೋಂಡ ಪೊನ್ನನ ಬದುಕುಗು ಆಣನ ಮದಿಪು ದಾಂತೆನೆ ಪೋಂಡ ಸತ್ವನೂ ಬಲಿಪು ಮರ್ಲು ಪಕ್ಕಿ ಇರ್ಲಿಡು ಕೆಲೆತಂಡು ಉರುಳುಡು ಪಾಡ್ದು ಬದುಕನೇ ಅರ್ಲಾಂಡು